ಓಂ ಶಾಂತಿ. ಮುರಳಿದ ದಿನಾಂಕವಾದುಂಡು 14/5/24 ಬೊಳ್ಪುದ ಮುರಳಿ. ಓಂ ಶಾಂತಿ. ಬಾಪ್ದಾದ ಮಧುಬನ. ಮಧುರ ಜೋಕುಲೆ ನಿಕುಲು ನಿರಂತರ ನೆನಪುಡುಪ್ಪುಲೆ. ಎಂಕಲ್ನ ಬಾಬಾ ಬಾಬಲ ಆದುಲ್ಲೇರು, ಶಿಕ್ಷಕಲಾದುಲ್ಲೇರು ಬೊಕ್ಕ ಸದ್ಗುರುಳಾದುಲ್ಲೇರು. ಈ ನೆನಪೆ ಮನ್ಮನ ಭಾವವಾದುಂಡು. ಪ್ರಶ್ನೆ: ಮಾಯದ ಧೂಲು ಏಪ ಕಣ್ಣುಡು ಬೂರುಂಡೋ ಅಪಗ ಮಾತೆರ್ದಲ ಸುರುಕು ವಾ ತಪ್ಪಾಪುಂಡು? ಉತ್ತರ: ಮಾಯದ ಸುರುತ ತಪ್ಪು ಮಲ್ಪವುಂಡು. ಐರ್ದ್ ವಿದ್ಯೆನೆ ಬುಡ್ದು ಬುಡ್ಪೆರ್. ಭಗವಂತೆ ಓದವೆರ್ ಪನ್ಪುನ ಮರೆತು ಪೋಪುಂಡು. ಬಾಬನ ಜೋಕುಲೆ ಬಾಬನ ವಿದ್ಯೆನ್ ಬುಡ್ದು ಬುಡ್ಪೆರ್. ಇಂದು ಸಹ ಆಶ್ಚರ್ಯದ ಪಾತೆರಾದುಂಡು. ಇಜ್ಜಿ ಪಂದಿತ್ತುಂಡ ಇಂದು ಇಂಚಿನ ಜ್ಞಾನವಾದುಂಡು. ಇಂದೆಡ್ದ್ ಉಲೈದುಲೈಗೆ ಖುಷಿಟ್ ನರ್ತನ ಮಲ್ಪೊಡು. ಆಂಡ ಮಾಯೆದ ಪ್ರಭಾವದಾಲ ಕಡಿಮೆ ಇಜ್ಜಿ. ಅವು ವಿದ್ಯೆನೆ ಬುಡ್ಪಾದ್ ಬುಡ್ಪುಂಡು. ವಿದ್ಯೆನ್ ಬುಡಿಯೆರಡ ಗೈರು ಹಾಜರಿ ಆಪೆರ್. ಓಂ ಶಾಂತಿ. ಆತ್ಮಿಕ ಬಾಬಾ ಕುಳುದು ಆತ್ಮಿಕ ಜೋಕ್ಲೆಗ್ ತೆರಿಪವೆರ್. ಏರ್ ಒಂತೆ ಕಡಿಮೆ ತೆರಿದುಪ್ಪೆರೋ ಅಕ್ಲೆಗ್ ತೆರಿಪಾವೊಡಾಪುಂಡು. ಕೆಲವೆರ್ ಮಸ್ತ್ ಬುದ್ಧಿವಂತ ಆದುಪ್ಪೆರ್. ಜೋಕ್ಲೆಗ್ಲ ಗೊತ್ತುಂಡು ಈ ಬಾಬಾ ಅಂತೂ ಮಸ್ತ್ ವಿಚಿತ್ರ ಬಾಬಾ ಆದುಲ್ಲೆರ್. ಭಲೆ ನಿಕುಲು ಮುಲ್ಪ ಕುಲ್ದುಲ್ಲರ್ ಆಂಡ ಆಂತರ್ಯೊಡು ತೆರಿದು ಉಲ್ಲರ್. ಇಂಬೆರ್ ಎಂಕಲ್ನ ಬೇಹದ್ದುದ ಶಿಕ್ಷಕಲಾದುಲ್ಲೆರ್, ಬೇಹದ್ದುದ ಶಿಕ್ಷಣನ್ ಕೊರ್ಪೆರ್. ಸೃಷ್ಟಿದ ಆದಿ ಮಧ್ಯ ಅಂತ್ಯದ ರಹಸ್ಯನ್ ತೆರಿಪವೆರ್. ವಿದ್ಯಾರ್ಥಿ ಬುದ್ಧಿಡಂತೂ ಇಂದು ಉಪ್ಪೊಡತ್ತೆ. ಇಂದುವೇ ಸಂಸ್ಕಾರನ್ ಜೊತೆಟ್ ಅವಶ್ಯವಾದ್ ದೆತೊಂದು ಪೋಪೆರ್. ಬಾಬಾಗ್ಲಾ ಗೊತ್ತುಂಡು ಇಂದು ಪರತ್ ಚೀಚಿ ಪ್ರಪಂಚವಾದುಂಡು. ಇಂದೆರ್ದ್ ಜೋಕ್ಲೆನ್ ಲೆತೊಂದು ಪೋವೊಡು. ಓಡೆಗ್? ಇಲ್ಲಗ್. ಎಂಚ ಕನ್ಯನ ಮದಿಮೆ ಆಪುಂಡು ಪಂದಿತ್ತುಂಡ ಮಾಮನ ಇಲ್ಲದಕುಲು ಬತ್ತುದು ಕನ್ಯೆನ್ ತಮ್ಮ ಇಲ್ಲಗ್ ಲೆತೊಂದು ಪೋಪೆರ್. ಇತ್ತೆ ನಿಕುಲು ಮುಲ್ಪ ಕುಲ್ದರ್ ಬಾಬಾ ತೆರಿಪಾವೆರ್. ಜೋಕ್ಲೆಗ್ ಇಂದು ಆಂತರ್ಯೊಡು ಬರೊಂದುಪ್ಪೊಡು. ಇಂಬೆರ್ ಎಂಕಲ್ನ ಅಪ್ಪ ಬೇಹದ್ದುದ ಅಪ್ಪಲ ಆದುಲ್ಲೆರ್, ಬೇಹದ್ದುದ ಶಿಕ್ಷಣನ್ ಕೊರ್ಪೆರ್. ಏತ್ ಬೇಹದ್ದುದ ಅಪ್ಪನೋ ಆತೇ ಬೇಹದ್ದುದ ಶಿಕ್ಷಣನ್ ಕೊರ್ಪೆರ್. ರಚನೆದ ಆದಿ ಮಧ್ಯ ಅಂತ್ಯದ ರಹಸ್ಯಲ ಜೋಕ್ಲೆನ ಬುದ್ಧಿಡುಂಡು ತೆರಿದುಂಡು. ಬಾಬಾ ಈ ಪರತ್ ಪ್ರಪಂಚೊಡ್ದು ಎಂಕ್ಲೆನ್ ಪಿರ ತಿರ್ಗುದು ಲೆತೊಂದು ಪೋಪೆರ್. ಇಂದೆನ್ ಆಂತರ್ಯೊಡು ನೆನಪು ಮಲ್ಪುನಲ ಸಹ ಮನ್ಮನ ಭಾವನೆ ಆದುಂಡು. ನಡತೊಂದು ನಡತೊಂದು ಲಕ್ಕೊಂದು ಕುಲ್ಲೊಂದು ಇಂದುವೇ ನೆನಪುಪ್ಪೊಡು. ಅದ್ಭುತವಾಯಿನ ವಸ್ತುನು ನೆನಪು ಮಲ್ಪೆರತ್ತೆ. ಅಂಚನೆ ನಿಕ್ಲೆಗ್ಲ ಗೊತ್ತುಂಡು ಎಡ್ಡೆ ಓದುನೆರ್ದವರ ನೆನಪು ಮಲ್ಪುನೆರ್ದವರ ಎಂಕುಲು ವಿಶ್ವದ ಮಾಲೀಕ ಆಪ. ಇಂದು ಅಂತೂ ಅವಶ್ಯವಾದ ಬುದ್ಧಿಡ್ ಬರೊಡು. ಸುರುಕು ಬಾಬಾನ ನೆನಪು ಮಲ್ಪೊಡಾಪುಂಡು. ಐರ್ದ್ ಬೊಕ್ಕ ಶಿಕ್ಷಕರು ತಿಕ್ಕುವೆರ್. ಜೋಕುಲು ತೆರಿಯೊಂದೆರ್ ಎಂಕಲ್ನ ಬೇಹದ್ದುದ ಬಾಬಾ ಆತ್ಮಿಕ ಬಾಬಾ ಆದುಲ್ಲೆರ್. ಸಹಜ ನೆನಪುನು ಕನಯೆರೆ ಬಾಬಾ ಯುಕ್ತಿನ್ ತೆರಿಪವೆರ್. ಎನನ್ ಒರಿಯನೆ ನೆನಪು ಮಲ್ಪುಲೆ. ಈ ನೆನಪುರ್ದೆ ಅರ್ಧ ಕಲ್ಪದ ವಿಕರ್ಮಲು ವಿನಾಶ ಆಪುಂಡು. ಪಾವನಾಯೆರೆಗಾದ್ ನಿಕುಲು ಜನ್ಮ ಜನ್ಮಾಂತರದ ಭಕ್ತಿ, ಜಪ, ತಪ ಇಂಚಿನೆನ್ ಮಲ್ಪುವರ್. ಮಂದಿರಡ್ ಪೋಪರ್, ಭಕ್ತಿ ಮಲ್ಪುವರ್. ಎಂಕುಲು ಪರಂಪರೆರ್ದ್ ಮಲ್ತೊಂದು ಬೈದ ಪಂದ್ ತೆರಿಯುವೆರ್. ಶಾಸ್ತ್ರನ್ ಏಪೊರ್ದಿಂಚಿ ಓದೊಂದು ಬೈದೆರ್ ಪಂದ್ ಕೇಂಡೆರ್ಡ ಪರಂಪರೆರ್ದ್ ಪಂದ್ ಪನ್ಪೆರ್. ಮನುಷ್ಯೆರೆಗ್ ಎಂಚಿನಲ ತೆರಿದಿಜಿ. ಸತ್ಯಯುಗಟ್ಂತೂ ಶಾಸ್ತ್ರಲು ಉಪ್ಪುನೇ ಇಜ್ಜಿ. ನಿಕುಲು ಜೋಕ್ಲೆಗಂತೂ ಆಶ್ಚರ್ಯ ಆವೊಡು. ಬಾಬಾನ ವಿನಃ ಬೇತೆ ಏರ್ಲಾ ಈ ಪಾತೆರೊಲು ತೆರಿಪಾಯೆರೆ ಸಾಧ್ಯ ಇಜ್ಜಿ. ಇಂಬೆರ್ ಅಪ್ಪಲ ಆದುಲ್ಲೆರ್, ಶಿಕ್ಷಕಲಾದುಲ್ಲೆರ್, ಸದ್ಗುರುಲಾದುಲ್ಲೆರ್. ಇಂಬೆರಂತೂ ಎಂಕಲ್ನ ಅಪ್ಪ ಆದುಲ್ಲೆರ್. ಇಂಬೆರೆಗ್ ಏರುಲಾ ಅಪ್ಪ ಅಮ್ಮ ಇಜ್ಜೆರ್. ಶಿವಬಾಬನ ಇಂಚಿನ ಬಾಲೆ ಪಂದ್ ಏರ್ಲಾ ಪಂಡ್ರೆ ಸಾಧ್ಯ ಇಜ್ಜಿ. ಈ ಪಾತೆರೊಲು ಬುದ್ಧಿಡ್ ಪದೇ ಪದೇ ನೆನಪುಪ್ಪೊಡು. ಇಂದುವೇ ಮನ್ಮನಾಭವ ಆದುಂಡು. ಬಾಬಾ ಶಿಕ್ಷಕಾದ್ ಓದವೆರ್ ಆಂಡ ಸ್ವತಃ ಏರೆಡ್ದಲ ಓದುಜೆರ್. ಅರೆಗ್ ಏರ್ಲಾ ಓದಾಯಿಜೆರ್. ಆರ್ ಜ್ಞಾನ ಸಂಪೂರ್ಣ ಮನುಷ್ಯ ಸೃಷ್ಟಿಗ್ ಬೀಜ ರೂಪ ಜ್ಞಾನದ ಸಾಗರ ಚೈತನ್ಯ ಆಪುನ ಕಾರಣ ಮಾತೆರ್ನ ತೆರಿಪವೆರ್. ಪನ್ಪೆರ್ ಜೋಕ್ಲೆ ಯಾನ್ ಏರ್ಡಲ ಪ್ರವೇಶವಾದುಲ್ಲೆನೋ ಅಕಲ್ನ ಮೂಲಕ ಯಾನ್ ನಿಕ್ಲೆಗ್ ಆದಿರ್ದ್ ಪತ್ತುದು ಇತ್ತೆ ಮುಟ್ಟಲ ಮಾತ ರಹಸ್ಯನ್ ತೆರಿಪವೆ. ಅಂತಿಮದ ರಹಸ್ಯನ್ ಕಡೇಟ್ ತೆರಿಪವೆ. ಈ ಸಮಯಡ್ ಈ ಅಂತ್ಯಲ ಬರೊಂದುಂಡು ಪಂದ್ ನಿಕುಲು ತೆರಿಯುವರ್. ಕರ್ಮಾತೀತ ಸ್ಥಿತಿನ್ ಸಹ ನಂಬರ್ ವಾರ್ ಆದ್ ಮುಟ್ಟುವೆರ್. ಐತ ಚಿಹ್ನೆಲೆನ್ ತೂಪರ್. ಪರತ್ ಸೃಷ್ಟಿದ ವಿನಾಶ ಅಂತೂ ಆವೊಡೇ ಆಪುಂಡು. ಇಂದೆನ್ ಮಸ್ತ್ ಸಾರಿ ತೂವೊನುವರ್. ಬೊಕ್ಕ ತೂವೊಂದೇ ಉಪ್ಪುವರ್. ಎಂಚ ಕಲ್ಪದ ಪಿರವುಡು ಓದುದರೋ ಅಂಚನೆ ಓದುವರ್. ರಾಜ್ಯನ್ ಪಡೆತರ್. ಕುಡ ಕಳೆವೊಂದರ್. ಇತ್ತೆ ಕುಡ ಪಡೆವೊಂದುಲ್ಲರ್. ಬಾಬಾಲ ಸಹ ಕುಡ ಓದಾವೊಂದುಲ್ಲೆರ್. ಇಂದು ಏತ್ ಸಹಜವಾದುಂಡು. ಜೋಕುಲ್ಲ ಸಹ ತೆರಿಯುವರ್ ಎಂಕುಲು ಸತ್ಯ ಸತ್ಯ ವಿಶ್ವದ ಮಾಲೀಕ ಆದ್ ಉಲ್ಲ. ಇತ್ತೆ ಕುಡ ಬಾಬಾ ಬತ್ತುದು ಎಂಕ್ಲೆಗ್ ಅಂಚಿನ ಜ್ಞಾನನ್ ಕೊರೊಂದುಲ್ಲೆರ್. ಮನಸ್ಸುಡ್ ಇಂಚಿಂಚಿನ ವಿಚಾರಲು ನಡಪೊಡು ಪಂದ್ ಬಾಬಾ ಸಲಹೆ ಕೊರ್ಪೆರ್. ಶಿವಬಾಬಾ ಎಂಕಲ್ನ ಬಾಬಾಲ ಆದುಲ್ಲೆರ್, ಶಿಕ್ಷಕಲಾದುಲ್ಲೆರ್. ಶಿಕ್ಷಕರೆನ್ ಏಪಾಂಡಲ ಮರಪೆರೆ. ಶಿಕ್ಷಕರ್ನ ಮೂಲಕ ವಿದ್ಯೆನ್ ಓದವೆರ್. ಓದೊಂದುಪ್ಪುವೆರ್. ಕೆಲವು ಜೋಕುಲೆರ್ದ್ ಮಾಯೆ ಮಸ್ತ್ ತಪ್ಪುನು ಮಲ್ಪುಂಡು. ಒರಾನೆ ಕಣ್ಣುರ್ದು ಧೂಳುನು ದಕ್ಕುದು ಬುಡ್ಪುಂಡು. ಐದು ಬೊಕ್ಕ ಅಕಲ್ನ ವಿದ್ಯೆನೆ ಬುಡ್ದು ಬುಡುಪೇರು. ಸ್ವಯಂ ಭಗವಂತೆ ಓದವೆರು ಇಂಚಿನ ವಿದ್ಯೆನೆ ಬುಡ್ದು ಬುಡುಪೇರು. ವಿದ್ಯೆನೆ ಮುಖ್ಯವಾದುಂಡು. ಐನು ಏರು ಬುಡ್ಪೇರು? ಬಾಬನ ಜೋಕ್ಲೆ ಬುಡ್ಪೇರು. ಐನೆರ್ದವರ ಜೋಕ್ಲೆಗ್ ಬಾಬಾ ಪ್ರತಿಯೊಂಜಿ ಪಾತೆರದ ಜ್ಞಾನವನ್ನು ಕೊರ್ಪೇರು. ಐಡ್ದವರ ಏತೊಂಜಿ ಖುಷಿ ಇಪ್ಪುಂಡು. ಕಲ್ಪ ಕಲ್ಪಲಾ ತೆರಿಪವೇರು ಜೋಕ್ಲೆ ಕಡೆ ಪಕ್ಷ ಈ ರೀತಿ ಏನ ನೆನಪು ಮಲ್ಪುಲೆ. ಕಲ್ಪ ಕಲ್ಪ ನಿಕುಲೆ ತೆರಿಯೊಂದರು. ಧಾರಣೆ ಮಲ್ಪುಲೆ. ಮೊಕಲೆಗೆ ಬೇರೆಗ್ ಏರ್ಲ ಅಪ್ಪ ಇಜ್ಜೆರು. ಆರೆ ಬೇಹದ್ದುದ ಅಪ್ಪ ಆದುಲ್ಲೆರು. ಐಡ್ದವರ ವಿಚಿತ್ರ ಬಾಬಾ ಆದುಲ್ಲೆರತ್ತೆ. ಎಂಕ್ಲೆಗ್ ಏರಾಂಡಲ ಅಪ್ಪ ಉಲ್ಲೆರೇ ತೆರಿಪಲೆ. ಶಿವಬಾಬಾ ಏರ್ನ ಬಾಲೆ. ಈ ವಿದ್ಯೆಲ ಸಹ ವಿಚಿತ್ರವಾದುಂಡು. ಇಂದೇನು ಈ ಸಮಯದ ಹೊರತು ಬೊಕ್ಕ ಏಪಲ ಓದರೆ ಸಾಧ್ಯ ಇಜ್ಜಿ. ಬೊಕ್ಕ ಕೇವಲ ನಿಕುಲು ಬ್ರಾಹ್ಮಣರೇ ಓದುವರು. ನಿಕುಲು ಇಂದೇನು ತೆರಿಯೊಂದರು. ಬಾಬಾನು ನೆನಪು ಮಲ್ತೊಂದು ಮಲ್ತೊಂದು ಎಂಕುಲು ಪಾವನ ಆದು ಬುಡ್ತ. ಇಜ್ಜಿ ಪಂಡಿತ್ತುಂಡ ಕೂಡ ಶಿಕ್ಷೆಯನ್ನು ಅನುಭವಿಸೋಡಾಪುಂಡು. ಗರ್ಭ ಜೈಲುಡೆ ಬಸ್ತು ಶಿಕ್ಷೆಯನ್ನು ಅನುಭವಿಸೋಡಾಪುಂಡು. ಬೊಕ್ಕ ಅಲ್ಪ ನ್ಯಾಯಾಲಯ ಸೇರುಂಡು. ಮಾತಲ ಸಾಕ್ಷಾತ್ಕಾರ ಆಪುಂಡು. ಸಾಕ್ಷಾತ್ಕಾರ ಇಜ್ಜಂದೆ ಏರೆಗ್ಲ ಶಿಕ್ಷೆ ಕೊರ್ಪುಜೆರು. ದಯಪಂಡ ಈ ಶಿಕ್ಷೆ ಎಂಕ್ಲೆಗ್ ದಾಯೆಗ್ ತಿಕ್ಕುಂಡು ಪಂದು ತಬ್ಬಿಬ್ಬಾಪೆರು. ಆಯ್ನೆರ್ದವರ ಬಾಬಾಗು ಗೊತ್ತುಪ್ಪುಂಡು. ಮೊಕುಲು ಇಂಚಿನ ಪಾಪ ಮಲ್ತುದೆರ್, ಇಂಚಿನ ತಪ್ಪು ಮಲ್ತುದೆರ್, ಇಂಚ ಮಾತೆಲ್ಲ ಸಾಕ್ಷಾತ್ಕಾರ ಮಲ್ಪಯೆರು. ಆ ಸಮಯಡು ಈತ್ ಬೇನೆ ಆಪುಂಡು. ಮಸ್ತ್ ಜನ್ಮದ ಶಿಕ್ಷೆ ತಿಕ್ಕುಂಡು ಪನ್ಪುನ ಅನುಭವ ಆಪುಂಡು. ಇಂದು ಮಾತ ಜನ್ಮದ ಗೌರವಲ ಪೋಯಿಲಕ. ಆಯ್ನೆರ್ದವರ ಬಾಬಾ ತೆರಿಪವೆರು ಮಧುರ ಮಧುರ ಜೋಕ್ಲೆ ಮಸ್ತ್ ಎಡ್ಡೆ ಪುರುಷಾರ್ಥ ಮಲ್ಪುಲೆ. ಪದ್ನಾಜಿ ಕಲ ಸಂಪೂರ್ಣ ಎರೆ ನೆನಪುದ ಪರಿಶ್ರಮ ಮಲ್ಪೊಡು. ತೂವೊನೊಡು ಎಂಕುಲು ಏರೆಗ್ಲ ದುಃಖ ಕೊರ್ತಿಜತ್ತೆ. ಎಂಕುಲು ಸುಖದಾತ ಬಾಬಾಗ ಜೋಕ್ಲಾದುಲ್ಲತ್ತೆ. ಮಸ್ತ್ ಪೊರ್ಲಾಯಿನ ಹೂವಾದು ಪೊಡಾಪುಂಡು. ದಯಪಂಡ ಈ ವಿದ್ಯೆನೆ ನಿಕಲ್ನ ಜೊತೆ ನಡಪುಂಡು. ಪಂಡ ಇಂದೆತ ಸಂಸ್ಕಾರನು ದೆತೊಂದು ಪೋಪರು. ವಿದ್ಯೆರ್ದೆ ಮನುಷ್ಯರು ಬ್ಯಾರಿಸ್ಟರ್ ಇಂಚಿನ ಪದವಿನ ಪಡೆಪೆರು. ಬಾಬಾನ ಈ ಜ್ಞಾನ ಭಿನ್ನ ಬೊಕ್ಕ ಸತ್ಯವಾದುಂಡು. ಬೊಕ್ಕ ಇಂದು ಪಾಂಡವ ಸರ್ಕಾರ ಗುಪ್ತವಾದುಂಡು. ನಿಕಲ್ನ ವಿನಃ ಬೇತೆ ಏರ್ಲ ಇಂದೆನು ತೆರಿಯೊಂಡ್ರೆ ಸಾಧ್ಯ ಇಜ್ಜಿ. ಈ ವಿದ್ಯೆಲ ವಿಚಿತ್ರವಾದುಂಡು. ಆತ್ಮನೆ ಕೇಳುಂಡು. ಬಾಬಾ ಪದೇ ಪದೇ ತೆರಿಪೆರು. ವಿದ್ಯೆನೆ ಏಪಲ ಬುಡ್ರೆ ಬಲ್ಲಿ. ಮಾಯೆ ಬುಡುಪವುಂಡು. ಜೋಕ್ಲೆ ವಿದ್ಯೆನು ಬುಡೋರ್ಚಿ. ಬಾಬನ ಕೈತಲು ರಿಪೇರಿ ಅಂತೂ ಬರ್ಪುಂಡತೆ. ರಿಜಿಸ್ಟರ್ದು ಮಾತಲ ಗೊತ್ತಾದು ಬುಡ್ಪುಂಡು. ಬೇರು ಮೊಕುಲು ಏತು ದಿನ ಗೈರು ಹಾಜರಿಯರು ಪಂದು ತೆರಿಯುಂಡು. ವಿದ್ಯೆನು ಬುಡಿಯೆರಡ ಬಾಬನ್ಲ ಮರೆತು ಪೋಪೆರು. ವಾಸ್ತವಡು ಮೊಕುಲು ಮರಪುನಂಚಿನ ವಸ್ತು ಬೇರು ಮರಪುನಂಚಿನ ವಸ್ತು ವತ್ತುದೆ ಪಂಡ ಬೇರು ಅದ್ಭುತ ಅಪ್ಪ ಆದುಲ್ಲೆರು. ತಿಳುವಳಿಕೆಯನ್ನು ಕೊರ್ಪೆರು. ಎಂಚ ಇಂದು ಒಂಜಿ ಗೊಬ್ಬು ಆದುಂಡು. ಗೊಬ್ಬುದ ಪಾತೆರುನ ಎರೆಗಾಂಡಲ ತೆರಿಪವಳು. ತಕ್ಷಣವು ನೆನಪುಪ್ಪುಂಡತ್ತೆ. ಐನು ಏಪಲ ಮರಪುಜೆರು. ಬೇರು ಪಂಡ ಬ್ರಹ್ಮ ತಮ್ಮ ಅನುಭವನು ತೆರಿಪೆರು. ಬಾಲ್ಯತನೊಡೆ ವೈರಾಗಿ ವಿಚಾರಗಳಿತ್ತುಂಡು. ಪಣೊಂದಿತ್ತೇರು ಪ್ರಪಂಚಡಂತೂ ಮಸ್ತ್ ದುಃಖ ಉಂಡು. ಇತ್ತೆ ಎನ್ನ ಕೈತಲ್ ಕೇವಲ 10,000 ರೂಪಾಯಿ ಆದು ಬುಡ್ತುಂಡು. ಬುಡ್ಡ ಐಕ್ 50 ರೂಪಾಯಿ ಬಡ್ಡಿ ತಿಕ್ಕುಂಡು. ಈತೆ ಯಾವು ಸ್ವತಂತ್ರ ಆದುಪ್ಪೆ. ಇಲ್ಲುನ ಸಂಭಾಲನೆ ಮಲ್ಪುನವು ಕಷ್ಟ ಉಂಡು. ಆಯ್ನೆರ್ದವರ ಇಂದು ದಾನೆ ಬೊರ್ಚಿ ಪಂಡೆ. ಆಂಡ ಸೌಭಾಗ್ಯ ಪೊರ್ಲು ಪನ್ಪುನ ಚಲನಚಿತ್ರನು ತೂಯಾತೆ. ವೈರಾಗ್ಯದ ಪಾತೆರ ಮಾತ ಪಿದಡ್ದು ಪೋಂಡು. ವಿವಾಹ ಮದುಮೆ ಮಲ್ತೊನುಗ ಪಂದು ಸಂಕಲ್ಪ ಬತ್ತುಂಡು. ಮಾಯೆ ಒಂಜೇ ಪೆಟ್ಟುಗು ಕೊರ್ದು ಬುಂಡು. ಮಾತೆಲ್ನ ಸಮಾಪ್ತಿ ಮಲ್ತು ಬುಡಿ. ಆಯ್ನೆರ್ದವರ ಇತ್ತೆ ಬಾಬಾ ತೆರಿಪೆರು ಜೋಕ್ಲು ಇಂದು ಅಂತೂ ಪ್ರಪಂಚದ ನರಕವಾದುಂಡು. ಬೊಕ್ಕ ಇಂದೆಟ್ಲ ಈ ಸಿನಿಮಾ ಮಾತಲ ಉಂಡು ನರಕವಾದುಂಡು. ಇಂದೇನು ತೂಪುನೆರ್ದವರನೆ ಮಾತೆನಲ ವೃತ್ತಿ ಹಾಳಾದು ಪೋಪುಂಡು. ಪತ್ರಿಕೆಡು ಓದುವೆರು ಐಟ್ ಎಡ್ಡೆಡ್ಡೆ ಸ್ತ್ರೀನ ಚಿತ್ರನು ತೂನಗ ಈ ಸಿನಿಮಾನು ಭಾವಚಿತ್ರನು ತೂಪೆರುಂದಿತ್ತುಂಡ ವೃತ್ತಿ ಐತ ಕಡೆ ಪಿದಡ್ದು ಪೋಪುಂಡು. ಮೊಕುಲು ಮಸ್ತ್ ಪೊರ್ಲಾದುಲ್ಲೆರು ಬುದ್ಧಿಡು ಬತ್ತುನು ಪಂದಿತ್ತುಂಡ ವಾಸ್ತವಡು ಈ ಸಂಕಲ್ಪಲ ನಡಪೆರಬಲ್ಲಿ. ಬಾಬಾ ತೆರಿಪೇರಿ ಪ್ರಪಂಚನ ಸಮಾಪ್ತಿ ಆವೊಂದುಂಡು. ಆಯ್ನೆರ್ದವರ ನಿಕುಲು ಬೊಕ್ಕ ಮಾತೆಲ್ನ ಮರತುದು ಏನೋ ನೊರಿಯನ ನೆನಪು ಮಲ್ಪುಲೆ. ಇಂಚಿನ ಚಿತ್ರಲು ಇಂಚಿನ ದಾಯೆಗ್ ತೂಪರು. ಇಂದು ಮಾತ ಪಾತೆರಲು ಸ್ಥಿತಿನ ತಿರ್ತುಗು ಕನಪುಂಡು. ಇತ್ತೆ ಇಂಚಿನ ಮಾತೆನ್ ತೂಪರು. ಇಂದು ಮಾತಲ ಸ್ಮಶಾನ ಆವೊಂದುಂಡು. ಓ ಮಾ ಏರೆ ಮಾತೆರೆನ್ ಈ ಕಣ್ಣುಡು ತೂಪರೋ ಅಕ್ಲೆನ್ ನೆನಪು ಮಲ್ಪೊಡ್ಚಿ. ಮಾತೆರ್ದಲ ಮಮತೊಂದು ದೆತ್ತು ಪಾಡ್ಲೆ. ಇಂದು ಮಾತ ಶರೀರಲು ಪರತ್ ಪತಿತವಾದುಂಡು. ಭಲೆ ಆತ್ಮ ಶುದ್ಧ ಆದುಂಡು. ಆಂಡ ಶರೀರ ಅಂತೂ ಪತಿತ ಆದುಂಡತ್ತೆ. ದೇತ ಕಡೆ ಗಮನ ಕೊರ್ಪರ್ದಾನೆ. ಒರಿ ಬಾಬನೆ ತೂವೊಡಾಪುಂಡು. ಬಾಬಾ ತೆರಿಪೇರು ಮಧುರಾತಿ ಮಧುರ ಜೋಕ್ಲೆ ಗುರಿ ಮಸ್ತು ಉನ್ನತವಾದುಂಡು. ವಿಶ್ವದ ಮಾಲೀಕಯರೆ ಬೇತೆ ಏರ್ಲ ಪ್ರಯತ್ನ ಮಲ್ಪೆರೆ ಸಾಧ್ಯ ಇಜ್ಜಿ. ಏರ್ನ ಬುದ್ಧಿಡ್ಲ ಬರ್ಪುಜಿ. ಮಾಯೆ ಪ್ರಭಾವದಾನೆ ಕಡಿಮೆ ಇಜ್ಜಿ. ವಿಜ್ಞಾನಿಗಳಿಗೆ ತೊಂಜಿ ಬುದ್ಧಿ ನಡಪುಂಡು. ನಿಕಲ್ನವು ಶಾಂತಿಯಾದುಂಡು. ಬೊಕ್ಕ ಎಂಕುಲು ಮುಕ್ತಿನ ಪಡೆಯುಡು ಪಂದು ಮಾತೆರ್ಲ ಇಷ್ಟ ಮಲ್ಪೆರು. ನಿಕಲ್ನ ಗುರಿ ಜೀವನ್ ಮುಕ್ತಿಯಾದುಂಡು. ಇದೆಲ್ಲ ಸಹ ಬಾಬಾ ತೆರಿಪದೆರು. ಗುರುಕುಲು ಇಂಚಿನಕುಲಾಂಡಲ ಇಂಚಿನ ಜ್ಞಾನವನ್ನು ತೆರಿಪೆರೆ ಸಾಧ್ಯ ಇಜ್ಜಿ. ನಿಕುಲು ಗೃಹಸ್ಥೊಡಿತ್ತುದು ಪವಿತ್ರ ಆವಡು. ರಾಜ್ಯ ಭಾಗ್ಯನು ಪಡೆಯುಡಾಪುಂಡು ಭಕ್ತಿ ಇಡ್ಲ ಸಮಯನು ಮಸ್ತ್ ವ್ಯರ್ಥವಾದ್ ಕಳೆತರು ಎಂಕುಲು ಏತೊಂಜಿ ತಪ್ಪುನು ಮಲ್ತುದ ಪಂದ್ ಇತ್ತೆ ತೆರಿವರು. ತಪ್ಪುನು ಮಲ್ತೊಂದು ಮಲ್ತೊಂದು ಬುದ್ಧಿಹೀನೆರು, ಸಂಪೂರ್ಣ ಕಲ್ಲು ಬುದ್ಧಿದಕ್ಲು ಆದ್ ಬುಡ್ತರ್. ನಿಕ್ಲೆಡ್ಲ ವಿಚಾರ ಬರ್ಪುಂಡು ಇಂದು ಅಂತು ಮಸ್ತ್ ಅದ್ಭುತವಾಯಿನ ಜ್ಞಾನವಾದುಂಡು. ಇಂದೆರ್ದ್ ಎಂಕುಲು ಎಂಚ ಇತ್ತಿನಕುಲು ಎಂಚಾದ್ ಬುಡ್ತ ಕಲ್ಲು ಬುದ್ಧಿರ್ದ್ ಪಾರಸ ಬುದ್ಧಿದಕ್ಲು ಆದುಲ್ಲ. ಎಂಕ್ಲನ ಬಾಬಾ ಬೇಹದ್ದುದ ಬಾಬಾ ಆದುಲ್ಲೆರ್ ಅರೆಗ್ ಏರ್ಲ ಅಪ್ಪ ಇಜ್ಜೆರ್ ಆರ್ ಶಿಕ್ಷಕ ಆದುಲ್ಲೆರ್ ಅರೆಗ್ ಏರ್ಲ ಶಿಕ್ಷಕರಿಜ್ಜೆರ್ ಪಂದ್ ನಿಕ್ಲೆಗ್ ಖುಷಿತ ನಶೆ ಏರುಂಡು. ಇಂದೆಕ್ ಮನುಷ್ಯರು ಅಕುಲು ಒಲ್ಪೊರ್ದು ಕಲ್ತೆರ್ ಪಂದ್ ಪಂಡ್ದ್ ಆಶ್ಚರ್ಯಚಕಿತ ಆಪೆರತ್ತೆ. ಮಸ್ತ್ ಜನ ಮೊಕುಲಂತೂ ಏರೋ ಗುರುಕುಲೆರ್ದ್ ಕಲ್ತೊಂದುಲ್ಲೆರ್ ಪಂದ್ ತೆರಿವೆರ್. ಆಯ್ನೆರ್ದವರ ಗುರುಕುಲೆಗ್ ಬೇತೆ ಶಿಷ್ಯರ್ಲ ಉಪ್ಪುವೆರತ್ತೆ. ಕೇವಲ ಒರಿ ಶಿಷ್ಯನ್ ಉಪ್ಪುವೆರೆ. ಗುರುಕುಲೆಗ್ ಮಸ್ತ್ ಶಿಷ್ಯರು ಉಪ್ಪುವೆರ್. ಅಗಾ ಖಾನ್ ಗುರುಕುಲೆನ್ ತೂಲೆ. ಏತೊಂಜಿ ಜನ ಶಿಷ್ಯರಿತ್ತೆರ್. ಆ ಗುರುಕುಲೆಗಾದ್ ಶಿಷ್ಯರೆಗ್ ಮನಸ್ಸುಡ್ ಏತೊಂಜಿ ಭಾವನೆ ಉಪ್ಪುಂಡು. ಅಕ್ಲೆನ ವಜ್ರೊಡು ತುಲಾಭಾರ ಮಲ್ಪುವೆರ್. ಆಂಡ ನಿಕುಲು ಇಂಚಿನ ಸದ್ಗುರುನು ಒಯಿಟ್ಲ ತುಲಾಭಾರ ಮಲ್ಪರು. ಬೇರ್ನೊಟ್ಟಿಗೆ ಬೇಹದ್ದುದ ಸದ್ಗುರು ಆದುಲ್ಲೆರ್. ಬೇರಂತೂ ಬೇಹದ್ದುದ ಸದ್ಗುರು ಆದುಲ್ಲೆರ್. ಬೇರ್ನ ಭಾರ ಏತುಂಡು ಒಂಜಿ ವಜ್ರದ ಭಾರಲ ಪಾಡುಲೆಕಜ್ಜಿ. ಇಂಚಿನ ಪಾತೆರನು ನಿಕುಲು ಜೋಕುಲು ವಿಚಾರ ಮಲ್ಪೊಡು. ಇಂದು ಅಂತೂ ಆಳವೈನ ಪಾತೆರ ಆದುಂಡು. ಭಲೆ ಈಶ್ವರ ಪಂದ್ ಮಾತೆರ್ಲ ಪನ್ಪೆರ್ ಆಂಡ ಆರ್ ಅಪ್ಪ ಶಿಕ್ಷಕ ಗುರುಲು ಆದುಲ್ಲೆರ್ ಪಂದ್ ತೆರಿಯೊಂದಿಜೆರ್. ಬೇರಂತೂ ಸಾಧಾರಣ ರೀತಿಡ್ ಕುಲ್ದುಪ್ಪೆರ್. ಗದ್ದುಗೆದ ಮಿತ್ತುಲ ಸಹ ದಾಯೆಗ್ ಕುಲ್ಲುವೆರುಂದಿತ್ತುಂಡ ಮಾತೆರೆಗ್ಲಾ ಮೋನೆ ತೋಜುಲೆಕೊಪ್ಪಡ್ ಪಂದ್. ಜೋಕುಲ್ನ ಮಿತ್ತ್ ಪ್ರೀತಿ ಉಪ್ಪುಂಡತ್ತೆ. ಈ ಸಹಯೋಗ ಜೋಕುಲ್ನ ವಿನಃ ಸ್ಥಾಪನೆ ಮಲ್ಪೆರೆ ಸಾಧ್ಯನೇ? ಹೆಚ್ಚಿನ ಸಹಯೋಗ ಕೊರ್ಪುನ ಜೋಕುಲೆನ್ ಹೆಚ್ಚಾದ್ ಪ್ರೀತಿ ಮಲ್ಪುವೆರ್. ಎಂಚ ಹೆಚ್ಚ ಸಂಪಾದನೆ ಮಲ್ಪುನ ಎಡ್ಡೆ ಜೋಕುಲು ಅವಶ್ಯವಾದ್ ಎಡ್ಡೆ ಪದವಿನೇ ಪಡೆಪೆರ್. ಅಕಲ್ನ ಪ್ರತಿ ಪ್ರೀತಿ ಉಪ್ಪುಂಡು. ಜೋಕುಲೆನ್ ತೂದು ತೂದು ಹರ್ಷಿತಾಪೆರ್. ಆತ್ಮ ಮಸ್ತ್ ಖುಷಿ ಆಪುಂಡು. ಕಲ್ಪ ಕಲ್ಪಲ ಜೋಕುಲೆನ್ ತೂದು ಖುಷಿ ಪಡೆಪ. ಕಲ್ಪ ಕಲ್ಪಲ ಜೋಕುಲ್ನ ಸಹಯೋಗಿ ಆದುಪ್ಪೆರ್. ಮಸ್ತ್ ಪ್ರಿಯ ಆದುಪ್ಪೆರ್. ಕಲ್ಪ ಕಲ್ಪಾಂತರ ಪ್ರೀತಿ ಜೋಡಣೆ ಆಪುಂಡು. ಭಲೆ ಏಪಾಂಡಲ ಕುಲ್ಲುಲೆ. ಬುದ್ಧಿಡ್ ಕೇವಲ ಬಾಬನ ನೆನಪು ಉಪ್ಪಡು. ಬೇರ್ ಬೇಹದ್ದುದ ಬಾಬಾ ಆದುಲ್ಲೆರ್. ಮೇರೆಗ್ ಏರ್ಲ ಅಪ್ಪ ಇಜ್ಜಿ. ಬೇರ್ನ ಶಿಕ್ಷಕರ್ಲ ಅತ್. ನಿಕುಲೆ ಮಾತಲ ಆದುಲ್ಲರ್. ಪಂಡ ಆರೆ ಮಾತೆರ್ಲ ಆದುಲ್ಲೆರ್. ಅರೆನೇ ಮಾತೆರ್ಲ ನೆನಪು ಮಲ್ಪೆರ್. ಸತ್ಯಯುಗಟ್ಟಂತೂ ಏರ್ಲ ನೆನಪು ಮಲ್ಪುಜೆರ್. 21 ಜನ್ಮಗಾದ್ ದೋಣಿ ಪಾರಾದ್ ಬುಡ್ಪುಂಡು ಪಂದಿತ್ತುಂಡ ನಿಕ್ಲೆಗ್ ಏತೊಂಜಿ ಖುಷಿ ಉಪ್ಪುಂಡು. ಇಡೀ ದಿನ ಬಾಬನ ಸೇವೆನೆ ಮಲ್ಪುಗ ಯಾವು. ಇಂಚಿನ ಬಾಬನ ಪರಿಚಯನೇ ಕೊರ್ಕ ಅಂದ್ ಆಪುಂಡು. ಬಾಬರ್ದ್ ಈ ಆಸ್ತಿ ತಿಕ್ಕುಂಡು. ಬಾಬಾ ಎಂಕ್ಲೆಗ್ ರಾಜಯೋಗನು ಕಲ್ಪವೆರ್. ಬೊಕ್ಕ ಮಾತೆರೆನ್ಲಾ ಜೊತೆಟ್ ಲೆತೊಂದು ಪೋಪೆರ್. ಇಡೀ ಚಕ್ರ ಬುದ್ಧಿಡುಂಡು. ಇಂಚಿನ ಚಕ್ರನು ಏರ್ಲ ಮಲ್ಪೆರೆ ಸಾಧ್ಯ ಇಜ್ಜಿ. ಇಂದೆತ ಅರ್ಥಲ ಏರೆಗ್ಲ ಗೊತ್ತುಜ್ಜಿ. ನಿಕುಲು ಇತ್ತೆ ತೆರಿಯುವರು ಬಾಬಾ ಎಂಕಲ್ನ ಬೇಹದ್ದುದ ಬಾಬಲ ಆದುಲ್ಲೆರ್. ಬೇಹದ್ದುದ ರಾಜ್ಯನು ಕೊರ್ಪೆರ್. ಜೊತೆಟ್ಲ ಲೆತೊಂದು ಪೋಪೆರ್. ನಿಕುಲು ಇಂಚ ತೆರಿಪವರಂದಿತ್ತುಂಡ ಅಪಗ ಏರ್ ಸರ್ವವ್ಯಾಪಿ ಪಂದ್ ಪನೆರೆ ಸಾಧ್ಯ ಇಜ್ಜಿ. ಆರ್ ಅಪ್ಪ ಆದುಲ್ಲೆರ್, ಶಿಕ್ಷಕ ಆದುಲ್ಲೆರ್. ಆಯ್ದವರ ಸರ್ವವ್ಯಾಪಿ ಆಯೆರೆ ಎಂಚ ಸಾಧ್ಯ? ಬೇಹದ್ದುದ ಬಾಬನೆ ಜ್ಞಾನಪೂರ್ಣ ಆದುಲ್ಲೆರ್. ಇಡೀ ಸೃಷ್ಟಿದ ಆದಿ ಮಧ್ಯ ಅಂತ್ಯನು ತೆರಿಯೊಂದೆರ್. ಬಾಬಾ ಜೋಕ್ಲೆಗ್ಲ ತೆರಿಪವೆರ್. ಜೋಕ್ಲೆ ವಿದ್ಯೆನ್ ಮರಪೊಡ್ಚಿ. ಇಂದು ಮಸ್ತ್ ಮಲ್ಲ ವಿದ್ಯೆಯಾದುಂಡು. ಬಾಬಾ ಪರಮಪಿತ ಆದುಲ್ಲೆರ್, ಪರಮ ಶಿಕ್ಷಕ, ಪರಮ ಸದ್ಗುರು ಆದುಲ್ಲೆರ್. ಮೊಕುಲು ಮಾತ ಗುರುಕುಲೆನ್ ಲೆತೊಂದು ಪೋಪೆರ್. ಮೇರ್ ಮಾತ ಗುರುಕುಲೆನ್ ಲೆತೊಂದು ಪೋಪೆರ್. ಇಂಚಿನ ಅದ್ಭುತವಾಯಿನ ಪಾತೆರನು ತೆರಿಪವೊಡು ಪನ್ಲೆ. ಇಂದು ಬೇಹದ್ದುದ ಗೊಬ್ಬು ಆದುಂಡು. ಪ್ರತಿಯೊಂಜಿ ಪಾತ್ರಧಾರಿಗ್ ತಮ್ಮ ಪಾತ್ರ ತಿಕ್ಕುದುಂಡು. ಬೇಹದ್ದುದ ಬಾಬಾರ್ದ್ ಎಂಕುಲೆ ಬೇಹದ್ದುದ ರಾಜ್ಯ ಭಾಗ್ಯನು ಪಡೆಪ. ಎಂಕುಲೆ ಮಾಲೀಕ ಆದುಲ್ಲ. ಸತ್ಯಯುಗ ಇತ್ತುಂಡು ಇತ್ತೆ ಕುಡ ಸ್ಥಾಪನೆ ಆಪುಂಡು. ಕೃಷ್ಣೆ ಪೊಸ ಪ್ರಪಂಚದ ಮಾಲೀಕ ಆದುಲ್ಲೆ. ಇತ್ತೆ ಪರತ್ ಪ್ರಪಂಚವಾದುಂಡು. ಇಂದೆರ್ದ್ ಬೊಕ್ಕ ಅವಶ್ಯವಾದ ಪೊಸ ಪ್ರಪಂಚದ ಮಾಲೀಕ ಆಪೆರ್. ಚಿತ್ರೋಡ್ಲ ಸ್ಪಷ್ಟವಾದುಂಡು. ನಿಕಲೆಗ್ಲ ಗೊತ್ತುಂಡು ಇತ್ತೆ ಎಂಕಲ್ನ ಕಾರುಲು ನರಕದ ಕಡೆ ಮೋನೆ ಸ್ವರ್ಗದ ಕಡೆ ಉಪ್ಪುಂಡು. ಕಾರು ನರಕದ ಕಡೆ ಮೋನೆ ಸ್ವರ್ಗದ ಕಡೆ ಉಪ್ಪುಂಡು. ಅವ್ವೇ ನೆನಪು ಉಪ್ಪುಂಡು. ಇಂಚ ನೆನಪು ಮಲ್ತೊಂದು ಮಲ್ತೊಂದು ಅಂತ್ಯಮತಿ ಸೋಗತಿ ಆಪುಂಡು. ಏತು ಎಡ್ಡೆಡ್ಡೆ ಪಾತೆರಲುಂಡು. ಇಂದೆತ ಸ್ಮರಣೆ ಮಲ್ಪೊಡು. ಎಡ್ಡೆ ವಿಷಯ ಧಾರಣೆಗಾದ ಮುಖ್ಯ ಸಾರ. ಈ ಕಣ್ಣುರ್ದು ಎಂಚಿನ ಮಾತ ತೋಜುಂಡೋ ಅವು ಮಾತೆರ್ದಲ ಮಮತ್ವನು ಕಳೆಯೊಡು. ಒರಿ ಬಾಬನೆ ನೆನಪು ಮಲ್ಪೊಡು. ವೃತ್ತಿನ ಶುದ್ಧ ಮಲ್ಪರೆ ಈ ಚೀಚಿ ಶರೀರದ ಕಡೆ ಒಂತೆಲ ಗಮನ ಪೋಯರೆ ಬಲ್ಲೆ. ರಡ್ಡ್ ಬಾಬಾ ವಾ ಭಿನ್ನ ಬೊಕ್ಕ ಸತ್ಯ ಜ್ಞಾನ ತೆರಿಪವೆರ್. ಆಯ್ನ್ ಮಸ್ತ್ ಎಡ್ಡೆತೆ ಓದೊಡು ಬೊಕ್ಕ ಓದವಡು. ವಿದ್ಯಾಭ್ಯಾಸ ನೇಪಲ ತಪ್ಪೆರೆ ಬಲ್ಲಿ. ವರದಾನ ಶಾಂತಿದ ಶಕ್ತಿದ ಪ್ರಯೋಗದ ಮೂಲಕ ಕಾರ್ಯಡು ಸಹಜ ಸಫಲತೆಯನ್ನು ಪ್ರಾಪ್ತಿ ಮಲ್ಪುನಂಚಿನ ಪ್ರಯೋಗಿ ಆತ್ಮಭಾವ. ಇತ್ತೆ ಸಮಯ ಪರಿವರ್ತನೆಯಾನುಸಾರವಾದ ಶಾಂತಿದ ಶಕ್ತಿದ ಸಾಧನ ಪ್ರಯೋಗಡು ಕಣಪುನಂಚಿನ ಪ್ರಯೋಗಿ ಆತ್ಮಾಲೆ. ಎಂಚ ವಾಣಿದ ಮೂಲಕ ಆತ್ಮಡು ಸ್ನೇಹದ ಸಹಯೋಗದ ಭಾವನೆಯನ್ನು ಉತ್ಪನ್ನ ಮಲ್ಪರು. ಇಂಚಿನ ಶುಭ ಭಾವನೆ ಸ್ನೇಹದ ಭಾವನೆದ ಸ್ಥಿತಿಟ್ ಸ್ಥಿತರಾದಿತ್ತದ ಐಟ್ ಶ್ರೇಷ್ಠ ಭಾವನೆನ್ ಉತ್ಪನ್ನ ಮಲ್ಪುಲೆ. ಎಂಚ ದೀಪ ದೀಪೊನು ಪೊತ್ತವುಂಡು ಅಂಚೆನೆ ತಮ್ಮ ಶಕ್ತಿಶಾಲಿ ಶುಭ ಭಾವನೆ ಬೇತೆಕ್ಲೆಡ ಸರ್ವಶ್ರೇಷ್ಠ ಭಾವನೆನ್ ಉತ್ಪನ್ನ ಮಲ್ಪುಂಡು. ಈ ಶಕ್ತಿರ್ದ್ ಸ್ಥೂಲ ಕಾರ್ಯೊಡ್ಲ ಮಸ್ತ್ ಸಹಜವಾದ ಸಫಲತೆನ್ ಪ್ರಾಪ್ತಿ ಮಲ್ಪುಂಡು. ಕೇವಲ ಇಂದೆನ್ ಪ್ರಯೋಗ ಮಲ್ತ್ ತೂಲೆ. ಸ್ಲೋಗನ್, ಸರ್ವೆರ್ನ ಪ್ರಿಯ ಸರ್ವ ಸರ್ವರ ಪ್ರಿಯ ಆವೊಡು ಪಂದಿತ್ತಂಡ ಅರಲ್ದಂಚಿನ ಆತ್ಮಿಕ ಗುಲಾಬಿ ಆಲೆ. ಬಾಡಿನ ಗುಲಾಬಿ ಅತ್ತು. ಅಚ್ಚ ಓಂ ಶಾಂತಿ.